ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/7/25 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಶ್ರೇಷ್ಠ ಆವಡು ಪಂಡಿತ್ತಂಡ ದಿನಾಲ ತಮ್ಮ ಚಾರ್ಟನ್ನು ತೂವನ್ಲೆ ಒವ್ವೆ ಕರ್ಮೇಂದ್ರಲು ಮೋಸ ಮಲ್ಪಂದೆಪ್ಪಡು ಕಣ್ಣುಲು ಮಸ್ತ್ ಮೋಸಗಾರಾದುಂಡು ಇಂದೆರ್ದು ಸಂಭಾಲನೆ ಮಲ್ತೊನ್ಲೆ. ಪ್ರಶ್ನೆ: ಮಾತೆರ್ದಲ ಹಾಳು ಚಟ ಅತ್ತಂಡ ಹಾಳು ಅಭ್ಯಾಸ ಒವ್ವಾದುಂಡು ಐದು ಮುಕ್ತಾಪಣಂಚಿನ ಉಪಾಯದಾದ? ಉತ್ತರ: ನಾಲೈದ ರುಚಿ ಮಾತೆರ್ದಲ ಹಾಲು ಅಭ್ಯಾಸ ಆದುಂಡು. ಒವ್ವೆ ಎಡ್ಡೆ ಪದಾರ್ಥನು ತೀಯರಡ ಮುಚ್ಚಿದ್ದಿ ಒಂದು ತಿಂದು ಬುಡುಪೇರು. ಮುಚ್ಚಿದ್ದಿ ಒಣ್ಣವ ಪಂಡ ಕಳ್ಳತನವಾದುಂಡು. ಕಳ್ಳತನ ಪನ್ಪುನ ಮಾಯಿಲ ಸಹ ಮಸ್ತ್ ಕೆಬಿ ಮೂಂಕುನು ಪತನುಂಡು. ಇಂದೆರ್ದು ಮುಕ್ತಾಪುನ ಸಾಧನದಾದ ಪಂಡ ಏಪ ಎಡ ಒಡಾಂಡಲ ಬುದ್ಧಿ ಪೋಪುಂಡು. ಅಪಗ ನಿಕ್ಲೆಗ್ ನಿಕ್ಲೆ ಶಿಕ್ಷೆನು ದೆತೊನ್ಲೆ, ಹಾಲು ಅಭ್ಯಾಸನು ದೆಪ್ಪೆರೆ ನಿಕ್ಲೆಗ್ ನಿಕುಲೆ ಪೆಟ್ಟನು ದೆತೊನ್ಲೆ. ಓಂ ಶಾಂತಿ. ಆತ್ಮಾಭಿಮಾನಿಯಾದ ಕುಲ್ದರ ಪ್ರತ್ಯಂಚಿ ಪಾತೆರನು ನಿಕುಲೊಟ್ಟಿಗೆ ನಿಕುಲಕ್ಕೇನೋಡು ಯಾನ್ ಆತ್ಮಾಭಿಮಾನಿಯಾದ ಕುಲ್ದೇನೆ. ಬೊಕ ಬಾಬನು ನೆನಪು ಮಲ್ತೊಂದುಲ್ಲೇನೆ. ಶಿವಶಕ್ತಿ ಪಾಂಡವ ಸೇನೆ ಪಂದು ಗಾಯನ ಉಂಡು. ಈ ಶಿವ ಬಾಬನ ಸೈನ್ಯ ಕುಲ್ದುನತ್ತೆ. ಆ ಸೇನೆರಂತೂ ಕೇವಲ ಜವನಿರುಪ್ಪಿರು, ಪ್ರಾಯದಕುಲು ಜೋಕುಲು ಇಂಚಿನಕುಲು ಉಪ್ಪುಜೇರು. ಈ ಸೈನ್ಯೋಡು ಜೋಕುಲು ಪ್ರಾಯದಕುಲು ಜವನಿರು ಮಾತೆರ್ಲ ಕುಲ್ದರು. ಇನ್ನು ಮಾಯದ ಮಿತ್ತು ಜಯ ಪಡೆಪುನಂಚಿನ ಸೇನೆಯಾದುಂಡು. ಪ್ರತಿಯೊರ್ಲ ಮಾಯರ್ದು ಜಯ ಪಡೆದು ಬಾಬರ್ದು ಬೇಹದ್ದುದ ಆಸ್ತಿನು ಪಡೆಯುಡಾಪುಂಡು. ಜೋಕ್ಲೆ ಗೊತ್ತುಂಡು ಮಾಯೆ ಮಸ್ತ್ ಪ್ರಬಲವಾದುಂಡು. ಕರ್ಮೇಂದ್ರುಲು ಮಾತೆರ್ದಲ ಹೆಚ್ಚಾದ ಮೋಸ ಮಲ್ಪುಂಡು. ಚಾರ್ಟ್ ಇಂದೆನು ಬರೆಲೆ ಇನಿ ವಾ ಕರ್ಮೇಂದ್ರಿಯ ಮೋಸ ಮಲ್ತಂಡು ಎರನಾಂಡಲ ತೂ ಎರಡ ಅಕಲ್ನೊಟ್ಟಿಗೆ ಮನಸಾದು ಅಕಲ್ನ ಮಿತ್ತು ಕೈನು ಪಾಡುಗ ಪಂದಾದುಪ್ಪುಂಡು. ಇಂಚ ಕಣ್ಣುಲು ಮೋಸ ಮಲ್ಪುಂಡು. ಪ್ರತಿಯೊಂಜಿ ಕರ್ಮೇಂದ್ರನು ತೂವನ್ಲೆ ವಾ ಕರ್ಮೇಂದ್ರ ಮಸ್ತ್ ನಷ್ಟನು ಮಲ್ತೊಂಡು. ಇಂದೆಕ್ ಸೂರದಾಸನ ಉದಾಹರಣೆಯನ್ನು ಕೊರ್ಪೇರು. ಇಂಚ ನಿಕ್ಲೆನು ಪರಿಶೀಲನೆ ಮಲ್ತೊಂದುಪ್ಪೊಡು. ದಯಪಂಡ ಕಣ್ಣುಲು ಮಸ್ತ್ ಮೋಸ ಮಲ್ಪುನಂಚಿನ ಆದುಂಡು. ಎಡ್ಡೆಡ್ಡೆ ಜೋಕುಲ ಸಹ ಮಾಯೆ ಮೋಸ ಮಲ್ಪುಂಡು. ಭಲೆ ಎಡ್ಡೆ ಸರ್ವಿಸ್ ಮಲ್ಪಿರಾಂಡ ಕಣ್ಣುಲು ಮೋಸ ಮಲ್ಪುಂಡು. ಇಂದೆ ತಮಿತ್ತು ಗಮನ ದೀವೊಡು. ದಯಪಂಡ ಶತ್ರು ಅತ್ತೆ ತನ್ನ ಪದವಿನೇ ಭ್ರಷ್ಟ ಮಲ್ತು ಬಿಡ್ಪುಂಡು. ಏರ್ನ ಬುದ್ಧಿ ಏರು ಬುದ್ಧಿವಂತ ಆದುಲ್ಲೇರೋ ಆಕುಲು ಮಸ್ತ್ ಎಡ್ಡೆ ನೋಟು ಮಲ್ತೊನೋಡು. ಡೈರಿ ಜೇಬುಡುಪ್ಪಡು. ಎಂಚ ಭಕ್ತಿ ಮಾರ್ಗಡು ಬುದ್ಧಿ ಬೇತೆ ಕಡೆ ಪೋಪುನು ಪಂದಿತ್ತಂಡ ನಿಕ್ಲೆನು ಕಿಣ್ಕೊಂದುಪ್ಪೊಡು. ನಿಕುಲು ಸಹ ಶಿಕ್ಷೆನ ದೆತ್ತನೋಡು. ಮಸ್ತ್ ಎಚ್ಚರಿಕೆಯನ್ನು ದಿವೋಡು. ಕರ್ಮೇಂದ್ರಳು ಮೋಸ ಮಲ್ಪುಂಡತ್ತೆ. ಅಂಚೆತ್ತ ನಲ್ಪದು ದೂರ ಆವಡು. ಲಕ್ಕದು ಉಂತುದು ತೂಯರ್ಲ ಬಲ್ಲಿ. ಸ್ತ್ರೀ ಪುರುಷರಡ ಮಸ್ತ್ ಚಂಚಲತೆಯಾದುಂಡು. ತೂಪು ನೆರೆದವರನೆ ಕಾಮವಿಕಾರದ ದೃಷ್ಟಿ ಪೋಪುಂಡು. ಆಯ್ನಿಡ್ದವರ ಸನ್ಯಾಸುಲು ಕಣ್ಣು ಮುಚ್ಚಿದು ಕುಳ್ಳುವೆರು. ಕೆಲವರು ಸನ್ಯಾಸುಲು ಸ್ತ್ರೀಗ್ ಬೆರಿ ತಿರುಗದ ಕುಳ್ಳುವೆರು. ಆ ಸನ್ಯಾಸುಲೆಗೆ ಎಂಚಿನ ತಿಕ್ಕುಂಡು. ಹೆಚ್ಚ ಪಂಡ 10-20 ಲಕ್ಷ ತಂಡ ಕೋಟಿನ ಸಂಪಾದನೆ ಮಲ್ಪೊಡಾಪುಂಡು. ಆಂಡಲ ಸಹ ಹಾಕಲು ಶರೀರ ಬುಡಿಯರಡ ಸಮಾಪ್ತಿ ಕೂಡ ನನಜ್ ಜನ್ಮಡು ದೆತುದ್ದಿ ಓಡಾಪುಂಡು. ನಿಕ್ಲು ಜೋಕ್ಲಿಗಂತೂ ಎಂಚಿನ ಮಾತ್ರ ತಿಕ್ಕೊಂಡು ಅವು ಅವಿನಾಶಿ ಆಸ್ತಿಯಾದುಂಡು. ಅಲ್ಪ ಕಾಸುದ ಲೋಭೋಪುನನೇ ಇಜ್ಜಿ. ಒವ್ವೆ ವಸ್ತುದ ಪ್ರಾಪ್ತಿಲೆಡ ತರೆ ಹಾಲು ಮಲ್ತೊಂಡ ಅಂಚಿನ ಒವ್ವೆ ಅಪ್ರಾಪ್ತ ವಸ್ತು ಪೂಜೆ ವಸ್ತು ಉಪ್ಪುನನೇ ಇಜ್ಜಿ. ಕಲಿಯುಗದ ಅಂತ್ಯ ಸತ್ಯಯುಗದ ಆದಿಡು ರಾತ್ರಿ ಪಗಿಲದ ಅಂತರ ಉಂಡು. ಅಲ್ಪಂತೂ ಅಪಾರ ಸುಖ ಉಪ್ಪುಂಡು. ಮುಲ್ಪ ಇಂಚಿನಲ ಇಜ್ಜಿ. ಐನಿರ್ದವರ ಬಾಬಾ ಏಪಲ ತಿರಿಪೇರು ಸಂಗಮ ಪನ್ಪುನ ಶಬ್ದದ ಜೊತೆ ಪುರುಷೋತ್ತಮ ಶಬ್ದನು ಅವಶ್ಯವಾದ ಬರಲಿ. ಶಬ್ದನು ಮಸ್ತ್ ಸ್ಪಷ್ಟವಾದ ಪನೋಡು ತೆರಿಪೋನೆಟ್ಟು ಮಸ್ತ್ ಸಹಜವಾದುಂಡು. ಮನುಷ್ಯರಿರ್ದು ದೇವತೆ ಐನಿರ್ದವರ ಅವಶ್ಯವಾದ ಬಾಬಾ ದೇವತೆಯಾದ ಮಲ್ಪೆರೆ ನರಕವಾಸಿನ ಸ್ವರ್ಗವಾಸಿಯಾದ ಮಲ್ಪೆರೆ ಸಂಗಮೆಗೊಟ್ಟೆ ಬರ್ಪಿರತ್ತೆ. ಮನುಷ್ಯರಂತೂ ಘೋರ ಅಂಧಕಾರಡುಲ್ಲಿರು ಸ್ವರ್ಗ ಎಂಚೊಪ್ಪುನು ಪನ್ಪಿನ ತೆರಿಪುನ ತೆರಿದಿನನೇ ಇಜ್ಜಿ. ಬೇತೆ ಧರ್ಮದಕ್ಲಂತೂ ಸ್ವರ್ಗನು ತುಯ್ಯರೆಗ್ಲ ಸಾಧ್ಯ ಇಜ್ಜಿ. ಐನಿರ್ದವರ ಬಾಬಾ ತಿರಿಪೇರು ನಿಕ್ಲ ಧರ್ಮ ಮಸ್ತ್ ಸುಖ ಕೊರ್ಪುನಂಚಿನ ಆದುಂಡು. ಐಕು ಸ್ವರ್ಗ ಪಂದು ಪನ್ಪೇರು. ಅಂಡ ಎಂಕುಲ ಸಹ ಸ್ವರ್ಗಡು ಪೋಡು ಪನ್ಪುನೇನು ತೆರಿವಂತಿಜೇರು. ಭಾರತವಾಸಿಗಳ ಸಹ ಇಂದೆನ ಮರೆತು ಬಿಡ್ತೇರು. ಸ್ವರ್ಗಗು ಲಕ್ಷಾಂತರ ವರ್ಷಲು ಪಂದು ಪನ್ಪೇರು. 3000 ವರ್ಷದ ಸುರುಕು ಸ್ವರ್ಗವಿತ್ತನ್ನು ಪಂದು ಪಾತೆರನು ಕ್ರಿಶ್ಚಿಯನ್ನೆರ್ಲ ಸಹ ಪನ್ಪೇರು. ಲಕ್ಷ್ಮೀ ನಾರಾಯಣರಿಗೆ ಭಗವಾನ್ ಭಗವತಿ ಪಂದು ಪನ್ಪೇರು. ಅವಶ್ಯವಾದ ಭಗವಂತನೇ ಭಗವಾನ್ ಭಗವತಿಯಾದ ಮಲ್ಪೇರು. ಐದವರ ಪರಿಶ್ರಮ ಮಲ್ಪೊಡು. ನಿತ್ಯಲ ತಮ್ಮ ಚಾರ್ಟನ್ ತೋನೋಡು. ವಾ ಕರ್ಮೇಂದ್ರಿಯ ಮೋಸ ಮಲ್ತಂಡು ನಾಲಿಗೆದೆಲ್ಲ ಕಡಿಮೆ ಇಜ್ಜಿ. ವಾಂಡಲ ಎಡ್ಡೆ ಪದಾರ್ಥ ಉಂಡ ಮುಚ್ಚಿದ್ದಿ ಒಂದು ತಿಂದು ಬಿಡ್ಪೇರು. ಇಂದು ಸಹ ಪಾಪ ಪಂದು ತೆರಿ ಒಂದು ಜೀರು. ಐಕ್ಲ ಶಿವ ಬಾಬನ ಯಜ್ಞರ್ದು ಕಲ್ಲತನನು ಮಲ್ಪುನ ಮಸ್ತ್ ಹಾಳಾದುಂಡು. ಬಜ್ಜೆ ಕಂಡುಂಡಲ ಕಲ್ವೆ ಆನೆ ಕಂಡುಂಡಲ ಕಲ್ವೆ ಪಂದು ಪನೋಡಾಪುಂಡು. ಮಾಯ ಮಸ್ತ್ ಜನನು ಕೆಬಿನ ಪತ್ತೊಂಡು ಓಡಿ ಮುಟ್ಟ ಹಾಳು ಅಭ್ಯಾಸ ಒಪ್ಪುಂಡು ಅಡೆ ಮುಟ್ಟ ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಜ್ಜಿ. ಸ್ವರ್ಗುಡು ಪೋಪು ನಾವು ಮಲ್ಲ ಪಾತೆರತ್ತಾಂಡ ರಾಜ ರಾಣಿ ಅಲ್ಪ ಪ್ರಜೆಕುಲು ಅಲ್ಪ ಆಯ್ನಿರ್ದವರನೇ ಬಾಬಾ ತೆರಿಪೇರು ಕರ್ಮೇಂದ್ರನು ಪರಿಶೀಲನೆ ಮಲ್ತೊಲ್ಲೆ ಒಬ್ಬೆ ಕರ್ಮೇಂದ್ರ ಮೋಸ ಮಲ್ಪು ಜತ್ತೆ ಲೆಕ್ಕ ಪತ್ರೊಂದು ಇವಡು ಇದು ವ್ಯಾಪಾರತ್ತೆ. ಬಾಬಾ ತೆರಿಪೇರು ಎನ್ನೊಟ್ಟಿಗೆ ವ್ಯಾಪಾರ ಮಲ್ಪೊಡು ಶ್ರೇಷ್ಠ ಪದವಿಯನ್ನು ಪಡೆಯುವುದು ಬಂದಿತ್ತನ ಶ್ರೀಮಂತ ಲೆಕ್ಕ ನಡಪುಲೆ ಬಾಬಾ ಆದೇಶ ಕೊರ್ಪೇರು. ಐಟ್ಲ ಮಾಯ ವಿಘ್ನನು ಪಾಡುಂಡು ಕಾರ್ಯಡು ಕನಾರೆ ಬುಡುಪುಜಿ. ಬಾಬಾ ತೀರ್ಪೇರು ಜೋಕ್ಲೆ ಇನ್ನೇನು ಮರ ಪೊರ್ಚಿ ಜೋಕ್ಲಾಟಿಗೆ ಮಲ್ಪು ನಿರ್ದವರ ಐದು ಬೊಕ್ಕ ಮಸ್ತ್ ಪಶ್ಚಾತ್ತಾಪ ಮಲ್ಪರು ಏಪಲ ಶ್ರೇಷ್ಠ ಪದವಿಯನ್ನು ಪಡೆಪುಜಾರು. ಇತ್ತೆಂತ ಎಂಕುಲು ನರಡು ನಾರಾಯಣ ಅಪ್ಪ ಬಂದು ಖುಷಿ ಹಿಡಿದು ಪನ್ಪರ ಅಂಡ ನಿಗುಲೊಟ್ಟಿಗೆ ಕೇನೊಲ್ಲೆ ಕೇನೊಂದುಪ್ಪುಲೆ ಕರ್ಮೇಂದ್ರಳು ಮೋಸ ಮಲ್ಪುಜತ್ತೆ. ತಮ್ಮ ಉನ್ನತಿ ಮಲ್ಪೊಡು ಬಂದಿತ್ತನ ಬಾಬಾ ವಾದ ಆದೇಶ ಕೊರ್ಪೆರೋ ಐನು ಕಾರ್ಯಡು ಕನ್ಲೆ ಇಡೀ ದಿನದ ಚಾರ್ಟಂತು ಒಲ್ಲೆ ತಪ್ಪುಲಂತು ಮಸ್ತ್ ಆವೊಂದುಪ್ಪುನು ಕಣ್ಣುಲು ಮೋಸ ಮಲ್ಪುನು ಮಕ್ಕಳಿಗೆ ತಿನ್ಪಾವಡೆ ಉಡುಗೊರೆಯನ್ನು ಕೊರಡೆ ಬಂದು ತಯ ಬರ್ಪುನು ನಿರ್ದು ತಮ್ಮ ಮಸ್ತ್ ಕಾಸನ್ನು ವ್ಯರ್ಥ ಮಲ್ಪೇರು ಮಾಲೆದ ಮನಿಯಾಪ ನೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಎನ್ಮ ರತ್ನೋಲು ಮುಖ್ಯವಾದುಂಡು ನಾವು ರತ್ನೋಲು ಬಂದು ಪನ್ಪೇರು ಒಂಜಿ ಬಾಬಾದುಲ್ಲೇರು ಒರಿ ನಾವು ಎನ್ಮ ರತ್ ಮಣಿಕುಲಾದುಲ್ಲೇರು. ಮದ್ಯಡು ಬಾಬನ ಚಿನ್ನಲ ಬೋಡತ್ತೆ ವಾಂಡ್ಲ ಗ್ರಹಚಾರ ಕುಳ್ಳುನಗ ನಾವು ರತ್ನದ ಉಂಗುರನ್ನು ಪಾಡೋನು. ಇತೊಂಜಿ ಜನ ಪುರುಷಾರ್ಥ ಮಲ್ಪುನೆಟ್ಟು ಪಾಸ್ವಿತಾನರ ಅಪನಕುಲು ಕೇವಲ ಎನ್ಮ ಜನ ಮಾತ್ರ. ಒರಿಲಕನೆ ವಾ ನೂದು ಮಾಲೆ ಉಪ್ಪುಂಡು ಅಕಲಿಗಳ ಸಹ ಅಲ್ಪ ಸ್ವಲ್ಪ ಶಿಕ್ಷೆ ತಿಕ್ಕೊಂಡು ಎನ್ಮ ರತ್ನೊಲೆಗೆ ಮಸ್ತ್ ಮಹಿಮೆ ಉಂಡು. ದೇಹಾಭಿಮಾನೋಡು ಬರ್ಪುನೆಡ್ದವರನೆ ಕರ್ಮೇಂದ್ರಳು ಮಸ್ತ್ ಮೋಸ ಮಲ್ಪುಂಡು ತರತ ಮಿತ್ತು ಮಸ್ತ್ ಪಾಪದ ಪುದೆಯುಂಡು ದಾನ ಪುಣ್ಯ ಮಲ್ತಡ ಪಾಪ ಕಲೆ ಉಂಡು ಬಂದು ಭಕ್ತಿಡ್ಲ ಚಿಂತೆ ಉಪ್ಪುಂಡು. ಸತ್ಯಗೊಟ್ಟು ಒವ್ವೇ ಚಿಂತೆ ಉಪ್ಪುಜಿ. ದಯಪಂಡ ಅಲ್ಪ ರಾವಣ ರಾಜ್ಯನೇ ಜೀವನ್ ಅಲ್ಪಲ ಸಹ ಇಂಚಿನ ಪಾತ್ರಗಳಿತ್ತಂಡ ನರಕ ಬೊಕ್ಕ ಸ್ವರ್ಗುಡು ಇಂಚಿನ ಅಂತರನೆ ಉಪ್ಪುಜಿ. ನಿಕ್ಲು ಇತೊಂಜಿ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆಗಾದ ನಿಕ್ಲಿಗೆ ಭಗವಂತನೇ ಓದವಿರು ಬಾಬನ ನೆನಪು ಬತ್ತಿಜಿ ಬಂದಿತ್ತನ ಓದವನ ಶಿಕ್ಷಕನ ನೆನಪಾಂಡಲ ಮಲ್ಪುಲೆ ಭಲೆ ನೆನಪಾಂಡಲ ಮಲ್ಪುಲೆ ಎಂಕಲ ಊರಿಯ ಬಾಬಾ ಸದ್ಗುರುಲಾದುಲ್ಲೇರು ಮನುಷ್ಯರ ಅಸುರಿ ಮತದ ಲೆಕ್ಕ ಬಾಬನ ಎತ್ತು ತಿರಸ್ಕಾರ ಮಲ್ತಿದಿರು. ಇತ್ತೆ ಬಾಬಾ ಮಾತೆರ್ನಲ ಮಿತ್ತು ಉಪಕಾರ ಮಲ್ಪಿರು ನಿಕ್ಲು ಜೋಕುಲ ಸಹ ಉಪಕಾರ ಮಲ್ಪೊಡು. ಏರ್ನ ಮಿತ್ತಲ ಅಪಕಾರ ಅವಡು ಕುದೃಷ್ಟಿ ಅವಡು ಪೆರಬಲ್ಲಿ ಹಿಂದಿರ್ದು ತಮ್ಮದೇ ನಷ್ಟ ಮಲ್ತನವರು. ಆ ವೈಬ್ರೇಷನ್ ಕೂಡ ಬೇತಕ್ಲ ಮಿತ್ತಲ ಪ್ರಭಾವ ಬೂರುಂಡು ಇಂದು ಮಸ್ತ್ ಮಲ್ಲ ಗುರಿಯಾದುಂಡು. ನಿತ್ಯಲ ತಮ್ಮ ಲೆಕ್ಕಪತ್ರವನ್ನು ತೂವಲ್ಲೇ ಓವೇ ವಿಕರ್ಮವನ್ನು ಮಲ್ತಿಗತ್ತೆ ಇಂದು ವಿಕರ್ಮ ಪ್ರಪಂಚ ವಿಕರ್ಮಿ ಸತ್ಸ ಸಂವತ್ಸರವಾದುಂಡು. ವಿಕರ್ಮಜೀತ ದೇವತೆಗಳ ಸಂವತ್ಸರದ ಬಗ್ಗೆ ಏರೆಗಳ ತಿಳಿದಿಜಿ ಬಾಬಾ ತೀರ್ಪವರು. ವಿಕರ್ಮಜೀತ ಸಂವತ್ಸರ ಕಳೆದು 5000 ವರ್ಷ ಆಂಡ 5 ಒಕ್ಕ ವಿಕರ್ಮ ಸಂವತ್ಸರ ಶುರುವಾಪುಂಡು. ರಾಜರ್ಲ ಸಹ ವಿಕರ್ಮನೆ ಮಲ್ತೊಂದು ಉಪ್ಪಿರು ಐನೇರ್ದವರನೆ ಬಾಬಾ ತೀರ್ಪವರು. ಕರ್ಮ ಕರ್ಮ ವಿಕರ್ಮದ ಗತಿನಿ ಯಾನು ನಿಕ್ಲೆ ತೀರ್ಪವೆ. ರಾವಣ ರಾಜ್ಯಡು ನಿಕ್ಲ ಕರ್ಮ ವಿಕರ್ಮ ಆಪುಂಡು ಸತ್ಯಯುಗೊಟ್ಟು ಕರ್ಮಲ ಕರ್ಮ ಆಪುಂಡು ವಿಕರ್ಮ ಆಪುಜಿ. ಅಲ್ಪ ವಿಕರ್ಮದ ಪುದರೆ ಉಪ್ಪುಜಿ. ಈ ಜ್ಞಾನದ ಮೂಜಿನ ಕಣ್ಣು ಇತ್ತ ತಿಕ್ಕದಂಡು ನಿಕ್ಲು ಜೋಕುಲು ಬಾಬನ ಮೂಲಕ ತ್ರಿನೇತ್ರ ತ್ರಿಕಾಲದರ್ಶಿಯಾದುಲ್ಲಾರು. ಒಬ್ಬೇ ಮನುಷ್ಯರು ಈ ರೀತಿ ಮಲ್ಪೆರ ಸಾಧ್ಯ ಇಜ್ಜಿ ಮಲ್ಪುನಕುಲು ಬಾಬಾದುಲ್ಲೇರು. ಸುರುಕು ಆಸ್ತಿಕ ಅದು ಪುನಗನೆ ತ್ರಿಕಾಲದರ್ಶಿ ತ್ರಿನೇತ್ರಿ ಆಪರು. ಇಡೀ ನಾಟಕದ ರಹಸ್ಯ ಮೂಲವತನ ಸೂಕ್ಷ್ಮವತನ 84 ಜನ್ಮದ ಚಕ್ರ ಮಾತಲ ಬುದ್ಧಿರುಂಡು. 5 ಒಕ್ಕ ಬೇತೆ ಧರ್ಮಲು ಬರ್ಪುಂಡು ವೃದ್ಧಿ ಪಡೆಯುಂದು ಉಪ್ಪೇರು. ಆ ಧರ್ಮ ಸ್ಥಾಪಕರಿಗೆ ಗುರುಕುಲು ಪಂದು ಪನ್ಪುಜೀರು. ಸರ್ವೇರ ಸದ್ಗತಿ ಮಲ್ಪುನ ಸದ್ಗುರು ಒರಿಯಾದುಲ್ಲೇರು. ಒರಿನಕುಲು ಏರ್ಲ ಸಹ ಸದ್ಗತಿ ಮಲ್ಪೆರ ಬರ್ಪುಜೀರು. ಆಕುಲು ಕೇವಲ ಧರ್ಮ ಸ್ಥಾಪಕ ಆದುಲ್ಲೇರು. ಕ್ರೈಸ್ತನ ನೆನಪು ಮಲ್ಪುನೆರ್ದವರ ಸದ್ಗತಿ ಆಪುಂಡೆ ಇಂಚಿನಲ ಇಜ್ಜಿ. ಅಕುಲು ಮಾತೆರ್ಲ ಭಕ್ತಿದ ಸಾಲುದುಲ್ಲೇರು ಪಂದು ಪನೊಡಾಪುಂಡು. ಜ್ಞಾನದ ಸಾಲ್ಡ್ ಕೇವಲ ನಿಖಲೆ ಉಲ್ಲರು ಮಾರ್ಗದರ್ಶಕ ಆದುಲ್ಲರು. ಅಕುಲು ಮಾತೆರಗಲ ಶಾಂತಿಧಾಮ ಸುಖಧಾಮದ ಮಾರ್ಗವನ್ನು ತೆರಿಪಲಿ. ಬಾಬಾ ಮುಕ್ತಿದಾತ ಮಾರ್ಗದರ್ಶಕ ಆದುಲ್ಲೇರು. ಆ ಬಾಬನ ನೆನಪು ಮಲ್ಪುನೆರ್ದವರನೆ ವಿಕರ್ಮಲು ವಿನಾಶ ಆಪುಂಡು. ನಿಕುಲು ಜೋಕುಲಿಗೆತ್ತೆ ವಿಕರ್ಮ ವಿನಾಶ ಮಲ್ಪೊಂದಂಚಿನ ಪುರುಷಾರ್ಥವನ್ನು ಮಲ್ತೊಂದುಲ್ಲೇರು. ಆಯ್ನಿರ್ದವರ ನಿಕುಲು ಇಂದೇನು ಗಮನ ದಿವಡಾಪುಂಡು. ಒಂಜಿ ಕಡೆ ಪುರುಷಾರ್ಥ ನನೊಂಜಿ ಕಡೆ ವಿಕರ್ಮ ಆವಂದೆಪ್ಪಾಡು. ಪುರುಷಾರ್ಥದ ಜೊತೆ ಜೊತೆ ವಿಕರ್ಮ ಮಲ್ಪರಂದಿತ್ತಂಡ 100 ಪಟ್ಟು ಶಿಕ್ಷಣೆ ಆಪುಂಡು. ಏತು ಸಾಧ್ಯ ನಾತು ವಿಕರ್ಮನ್ನು ಮಲ್ಪೊಡ್ಚಿ ಇಜ್ಜಿ ಬಂದಿತ್ತಂಡ ವಿಕರ್ಮದ ಖಾತೆ ಹೆಚ್ಚಾವಂದು ಪೋಪುಂಡು ಉಪುದರ್ನ ಹಾಲು ಮಲ್ಪೋರು. ಭಗವಂತನ ಎಂಕ್ಲೆಗ್ ಓದವರು ಬಂದ ನಿಕ್ಲೆಗ್ ಗೊತ್ತುಂಡು. ಐದವರ ಕೂಡ ಓವಿ ವಿಕರ್ಮ ಮಲ್ಪೆರಪಲ್ಲಿ ಕಳ್ಳತನ ಎಲ್ಲಿ ಅದು ಪಡು ಮಲ್ಲಾದ ಪಡು ಪಾಪ ಅಂತೂ ಆಪುಂಡತ್ತೆ. ಈ ಕಣ್ಣುಲು ಮಸ್ತ್ ಮೋಸ ಮಲ್ಪುಂಡು. ಬಾಬಾ ಮ ಜೋಕುಲ ಚಲನೆರ್ದೆ ತೆರಿಯುನೇರು ಆಯ್ನೇರ್ದವರ ಏಪಗಲ ಸಂಕಲ್ಪಡ್ಲ ಬರಬಲ್ಲಿ. ಮಕ್ಕಳು ಎನ್ನ ಸ್ತ್ರೀ ಆದುಲ್ಲೇರು ಪಂದ್ ಎಂಕ್ಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ ಶಿವಬಾಬನ ಪುಲ್ಯಲ್ಲಾದುಲ್ಲ ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ತದ. ಶ್ರೀರಕ್ಷೆನ ಕಟ್ಟೊಂದ ಬಕ್ಕುಡ ನಾನು ದೇಗ ಕಣ್ಣಲು ಮೋಸ ಮಲ್ಪುಂಡು. ನೆನಪದ ಬಲೊಡ್ದು ಓವಿ ಕರ್ಮೇಂದ್ರದ ಮೋಸೊಡ್ದು ಪಾರಾಯರ ಸಾಧ್ಯ. ಇಂದೆಟ್ ಮಸ್ತ್ ಪರಿಶ್ರಮ ಮಲ್ಪೊಡು. ಬಾಬನ ಆದೇಶದ ಲೆಕ್ಕ ಕಾರ್ಯಡು ಕಣತದ್ದು ಚಾರ್ಟನ್ನು ಬರಲಿ. ಸ್ತ್ರೀ ಪುರುಷರು ಪರಸ್ಪರ ಇಂದೇನೆ ಪಾತ್ರನು. ಎಂಕ್ಲು ಬಾಬರದ ಪೂರ್ಣ ಆಸ್ತಿನ ದೇತನಗ ಶಿಕ್ಷಕರದು ಪೂರ್ಣ ಓದುಗ ಇಂಚಿನ ಶಿಕ್ಷಕರು ಬೊಕ್ಕೆಪ್ಪಲು ತಿಕ್ಕೇರು ಸಾಧ್ಯಜ್ಜಿ. ಏರು ಬೇಹದ್ದದ ಜ್ಞಾನವನ್ನು ಕೊರ್ಪೇರು. ಇನ್ನು ಲಕ್ಷ್ಮೀನಾರಾಯಣರಿಗೆ ಗೊತ್ತಿಜ್ಜ ಐದವರ ಅಕ್ಲ ಅಕ್ಲೆರ್ದು ಬೊಕ್ಕ ಬರ್ಪನಕ್ಲೆಗೆ ಇಂಚಿನ ತೆರೆದುಪ್ಪುನು. ಬಾಬಾ ತೀರ್ಪೇರು ಈ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೇವಲ ನಿಕ್ಲು ಸಂಗಮೆ ಕೊಟ್ಟು ತೆರೆಯುವನಾರು. ಇಂಚ ಮಲ್ಪುಲೆ ಅಂಚ ಮಲ್ಪುಲೆ ಪಂದು ಬಾಬಾ ಮಸ್ತ್ ತೆರಿಪೇರು ಅಂದ ಮುಲ್ಪೊರ್ದು ಪೋಯರು ಪಂದಿತ್ತನ ಮಾತ್ರ ಸಮಾಪ್ತಿ ಆಪುನು. ಶಿವಬಾಬಾ ಎಂಕ್ಲೆಗ್ ಪನ್ಪೇರು ಪಂದು ತೆರಿವುಣ್ಣನೇ ಇಜ್ಜಿ. ಏಪ ಶಿವಬಾಬಾ ತೆರಿಪೇರು ಪಂದೆ ತೆರಿವುನೇರು ಮೊಕಲ ಭಾವಚಿತ್ರವನ್ನು ದೀವನೋಡ್ಚಿ. ಕೇವಲ ಈ ರಥನು ಲೋನ್ ಅದು ತೆತ್ತೊಂದೆ ಮೊಕುಲ ಪುರುಷಾರ್ಥಿ ಆದುಲ್ಲೇರು ಪಂಡ ಬ್ರಹ್ಮಲ. ಯಾನ್ ಬಾಬಾರ್ದು ಆಸ್ತಿನ ದೆತೊಂದುಲ್ಲೆ ಪಂದು ಬೆರ್ಲ ಪನ್ಪೇರು. ನಿಕ್ಲ್ನ ತರಹ ಬೆರ್ಲ ಸಹ ವಿದ್ಯಾರ್ಥಿ ಜೀವನ ಉಡ್ಲೇರು. ದುಂಬು ಪೊಯ್ಲಕನೆ ನಿಕ್ಲ್ನ ಮಹಿಮೆ ಹೆಚ್ಚೊಂದು ಪೋಪುಂಡು. ಇತ್ತೆಂತು ನಿಕುಲು ಪೂಜ್ಯ ದೇವತೆಲು ಓದುವರು. ಐದು ಬೊಕ್ಕ ಸತ್ಯಯುಗೊಟ್ಟು ದೇವತೆಯಪರು ಇಂದು ಮಾತ ಪಾತೆರನು ಬಾಬಾನ ವಿನಃ ಬೇತೇರ್ಲ ತೀರ್ಪೇರು ಸಾತಿಜ್. ಏರ್ನ ಅದೃಷ್ಟ ಇಜ್ಜೋ ಅಕ್ಲೆಗ್ ಈ ಸಂಶಯ ಉದ್ಭವ. ಶಿವಬಾಬಾ ಪತ್ತದ ಎಂಚ ಓದವಿರು ಯಾನ್ ಇಂದೇನು ಒತ್ತೊನು ಜಿ ಪಂದು ಶಂಕಿಸುವರು ಪಂಡ ಸಂಶಯ ಒತ್ತನರು. ಒತ್ತೊನ್ನನೆ ಇಜ್ಜಿ ಪನ್ನಗ ಕೂಡ ಶಿವಬಾಬನು ಎಂಚ ನೆನಪು ಮಲ್ಪಿರು. ವಿಕರ್ಮಲು ವಿನಾಶಾಪನನೇ ಇಜ್ಜಿ. ಈ ರಾಜಧಾನಿ ನಂಬರ್ ವಾರ ಅದು ಸ್ಥಾಪನೆಯಾವನುಂಡು. ದಾಸ ದಾಸಿಯರ್ಲ ಬೋಡತ್ತೆ ರಾಜರಿಗೆ ದಾಸಿಯರ್ಲ ಸಹವರ ದಕ್ಷಿಣ ದಿಕ್ಕುವೆರು. ಮುಲ್ಪನೆ ಈ ತೊಂಜಿ ದಾಸಿಯರೇನು ದಿವನ್ವೇರು ಪನ್ನಾಗ ಸತ್ಯಗೊಟ್ಟು ದಾನ ಏತು ಜನಪ್ಪೇರು. ಆಯ್ನೇರ್ದವರ ದಾಸ ದಾಸಿಯರ ಅಪನಂಚಿನ ಡೀಲ್ ಪುರುಷಾರ್ಥನು ಮಲ್ಪರಬಲ್ಲಿ ಬಾಬಾ ಎಂಕುಲಿತ್ತ ಶರೀರನು ಬುಡಿ 2 ಇಂಚಿನ ಪದವಿ ತಿಕ್ಕುನು ಬಂದು ಬಾಬನು ಕೆನೋಲಿ. ಬಾಬಾ ತಕ್ಷಣ ತೆರಿಪದು ಬಿಡ್ಪೇರು. ತಮ್ಮ ಚಾರ್ಟ್ ನಿಕುಲಿತುವಲ್ಲೇ ಅಂತಿಮೋಡು ನಂಬರ್ ವಾರ್ ಕರ್ಮಾತೀತ ಸ್ಥಿತಿ ಆದು ಬಿಡ್ಪುನು. ಇಂದು ಸತ್ಯ ಸಂಪಾದನೆ ಆದುಂಡು. ಆ ಸಂಪಾದನೆ ದಾಂಡಲ ರಾತ್ರಿ ಪಗಲಿ ಈ ತೊಂಜಿ ಬ್ಯುಸಿ ಆದುಪ್ಪೇರು. ವ್ಯಾಪಾರಿಲಿ ಒಂಜಿ ಕೈ ಇತ್ತು ಒಣಸು ಮಲ್ಪೇರು, ಇನ್ನೊಂಜಿ ಕೈ ಇತ್ತು ಫೋನುಡು ಕಾರಬಾರನ್ನು ನಡಪೊಂದುಪ್ಪೇರು. ಇತ್ತೆ ತೆರಿಪಲೆ ಇಂಚಿನ ವ್ಯಕ್ತಿಲು ಜ್ಞಾನುಡು ನಡಪೆರ ಸಾಧ್ಯನೇ. ಎಂಕ್ಲೆಗ್ ಪುರುಷ ತೊಲ್ಪ ತಿಕ್ಕೊಂಡು ಪಂದು ಪನ್ಪೇರು. ಅರೆ ಸತ್ಯ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಕೇವಲ ಬಾಬನ ನೆನಪು ಮಲ್ಪನೆರ್ದವರ ವಿಕ್ರಮಲು ವಿನಾಶಾಪನು. ಆತ ದೇವತೆ ಇಂಚಿನೇನು ನೆನಪು ಮಲ್ಪಿರತ್ತೆ ಅಕ್ಲ ನೆನಪುರ್ದು ತಿಕ್ಕುಜಿ. ಬಾಬಾ ಕೂಡ ಕೂಡ ಪ್ರತಿಯೊಂಜಿ ಪಾತ್ರನು ತೆರಪೊಂದು ಪೆರು. ಪಂದ್ರ ಕಡೆ ಕೊಂಜಿ ದಿನ ಇಂಚಿನ ಪಾತ್ರನು ಎಂಕ್ಲೆ ತೆರಿಪದಿ ಜೀರು ಪಂದು ಏರ್ಲ ಪಂಡ್ರಬಲ್ಲಿ. ನಿಗಲು ಜೋಕುಲು ಮಾತೆರ್ಗಲು ಸಂದೇಶನ ಕೊರಡಾಪುಂಡು. ಏರೋಪ್ಲೇನ್ ಇರ್ದೆಲ್ಲ ಸಂದೇಶ ಪತ್ರಗಳನ್ನು ಪಾಡಿನ ಪ್ರಯತ್ನ ಮಲ್ಪೋಡು. ಆಯ್ತು ಬರೆಯಲೇ ಶಿವಬಾಬಲ ಇಂಚ ಪನ್ಪೇರು. ಬ್ರಹ್ಮಲ ಸಹ ಶಿವಬಾಬಾ ಬಾಲೆ ಆದುಲ್ಲೇರು. ಪ್ರಜಾಪಿತಾಪುನೇರ್ದವರ ಆರ್ಲ ಅಪ್ಪ ಮೇರ್ಲ ಅಪ್ಪ ಆದುಲ್ಲೇರು. ಶಿವಬಾಬಾ ಬಂದು ಪಂಡೆರಡ ಯಾವು ಮಸ್ತ್ ಜೋಕುಲೆಗ್ ಪ್ರೇಮದ ಕಣ್ಣೀರು ಬತ್ತದ ಬಿಡ್ಪುಂಡು. ಬಾಬಾನ ಏಪಲ ತೂದುಲ ಪೂಜೆರು ಅಂಡ ಬರೆಪೇರು. ಬಾಬಾ ಏಪ ಬತ್ತದ ಈರ್ನೊಟ್ಟಿಗೆ ಮಿಲನ ಮಲ್ಪ ಬಾಬಾ ಬಂದ ನೋಡ್ದು ಬುಡ್ಪಲೆ ಬಂದ ಮಸ್ತ್ ಜನಕ್ಕೂ ಬಾಬಾ ಬೊಕ್ಕ ರಾಜಕುಮಾರನ ಸಾಕ್ಷಾತ್ಕಾರಳಾಪನು. ದುಂಬು ಪೊಯ್ಲಕನೆ ಮಸ್ತ್ ಜನಕ್ಕೆ ಸಾಕ್ಷಾತ್ಕಾರ ಆಪನು. ಆಂಡಲ ಸಹ ಪುರುಷಾರ್ಥನಂತ ಮಲ್ಪೊಡಾಪನು. ಮನುಷ್ಯರಿಗೆ ಸೈಪುನ ಸಮಯ ಇಟ್ಲ ಭಗವಂತನ ನೆನಪು ಮಲ್ಪಲೆ ಬಂದ ಪನ್ಪೇರು. ನಿಕುಲ ಸಹ ತೂಪರು ಅಂತಿಮೋಡು ಹೆಚ್ಚಿನ ಪುರುಷಾರ್ಥ ಮಲ್ಪೇರು. ನೆನಪು ಮಲ್ಪೆರೆ ಸುರು ಮಲ್ಪೇರು. ಬಾಬಾ ಸಲಹೆ ಕೊರ್ಪೇರು. ಸಮಯ ತಿಕ್ಕನಗ ಪುರುಷಾರ್ಥ ಮಲ್ಪಲೆ ದುಂಬು ಪೋಂದು ಪೋಲೆ ದುಂಬು ಒರಿಯಂದು ಪೋಲೆ. ಬಾಬಾನ ನೆನಪಿಡುತ್ತಿದ್ದು ವಿಕರ್ಮ ವಿನಾಶ ಮಲ್ತೊನ್ಲೆ. ಅಪಗ ಕಡೇಟು ಬತ್ತಂಡಲ ಸಹ ಸುರುಕು ಪೋಪರು. ಎಂಚ ರೈಲು ತಡವಾದ ಬರ್ಪುನ್ ಬಂದಿತ್ತನ ಇನ್ ತೀವ್ರವಾದ ಚಾಲನೆ ಮಲ್ಪಿರತ್ತೆ. ನಿಕ್ಲೆಗ್ಲ ಸಹ ಪುರುಷಾರ್ಥೋಡು ಮಸ್ತ್ ಬೇಗನೆ ದುಂಬು ಪಾಯರ ಸಮಯ ತಿಕ್ಕು. ಮುಲ್ಪ ಬತ್ತದ ಸಂಪಾದನೆ ಮಲ್ತೊನ್ಲೆ. ಬಾಬಾ ಸಲಹೆಯನ್ನು ಕೊರ್ಪೇರು. ಇಂಚ ಮಲ್ಪಲೆ ತಮ್ಮ ಕಲ್ಯಾಣ ಮಲ್ತೊನ್ಲೆ. ಬಾಬನ ಶ್ರೀಮತ್ ಲೇಖ ನಡಪಲೆ. ಏರೋಪ್ಲೇನ್ ಇರ್ದು ಪತ್ರಿಕೆಯನ್ನು ಪಾಡಲೆ. ಇಂದಿರ್ದು ಮನುಷ್ಯರು ತೀರಿಯೋನಾಡು. ಮಕ್ಕಳು ಮಸ್ತ್ ಎಡ್ಡೆ ಸಂದೇಶನ ಕೊರೊಂದುಲ್ಲೇರು. ಭಾರತ ಏತು ಮಲ್ಲ ಆದುಂಡು. ಐದವರ ಮಾತೆರಿಗ್ಲ ಅರ್ಥ ಆಪುಂಡು. ದೇಪಂಡ ಬಾಬಾ ಎಂಕ್ಲೆಗಂತೂ ಗೊತ್ತೇ ಆದಿಜ್ಜಿ ಪಂದು ಏರ್ಲ ಪನ್ಪುಲೆ ಕಾಯರ ಬಲ್ಲಿ. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ. ಒಂಜಿ ಸೂಕ್ಷ್ಮ ಬುದ್ಧಿದಾಕಲಾದ ತಮ್ಮ ಪರಿಶೀಲನೆ ಮಲ್ತನೋಡು ಕಣ್ಣುಲು ಮೋಸ ಮಲ್ಪು ಜತ್ತೆ. ಒವ್ವೇ ಕರ್ಮೇಂದ್ರಗ ವಶಾದ ಉಲ್ಟಾ ಕರ್ಮನ್ನು ಮಲ್ಪರ ಬಲ್ಲಿ ನೆನಪದ ಬಲೋರ್ದು ಕರ್ಮೇಂದ್ರದ ಮೋಸೋರ್ದು ಮುಕ್ತ ದುಪ್ಪೊಡಾಪುನು. ರಡ್ಡು ಈ ಸತ್ಯ ಸಂಪಾದನೆಗಾದ ಸಮಯನ ದೆಪ್ಪೊಡಾಪುನು. ತಡವಾದ ಬತ್ತಿನಲ ಸಹ ಪುರುಷಾರ್ಥರು ತೀವ್ರವಾದ ದುಂಬು ಪೋಡಾಪುನು. ಇಂದು ವಿಕರ್ಮ ವಿನಾಶ ಮಲ್ತೊನ್ನಂಚಿನ ಸಮಯವಾದ ನಾಯಿನದವರ ಒವ್ವೇ ವಿಕರ್ಮ ಮಲ್ಪರ ಬಲ್ಲಿ. ವರದಾನ ಬಾಲಕ ಸೋ ಮಾಲೀಕನ ಪಾಠದ ಮೂಲಕ ನಿರಹಂಕಾರಿ ಬೊಕ್ಕ ನಿರಾಕಾರಿ ಭಾವ. ಬಾಲಕ ಆಪನವು ಪಂಡ ಹದ್ದುದ ಜೀವನದ ಪರಿವರ್ತನೆ ಆಪನವು. ಏರು ಏತೆ ಮಲ್ಲ ದೇಶದ ಮಾಲೀಕಾದಪ್ಪು ಧನ ಬೊಕ್ಕ ಪರಿವಾರದ ಮಾಲೀಕಾದಪ್ಪಿರು ಆಂಡ ಬಾಬನ ಎದುರುಡು ಮಾತೆರ್ಲ ಬಾಲಕರು. ನಿಕುಲು ಬ್ರಾಹ್ಮಣ ಜೋಕುಲು ಸಹ ಬಾಲಕಾಪರು ಪಂದಿತ್ತನ ನಿಶ್ಚಿಂತ ಚಕ್ರವರ್ತಿಲು ಬೊಕ ಭವಿಷ್ಯ ವಿಶ್ವದ ಮಾಲೀಕಾದುಪ್ಪರು ಬಾಲಕ್ಸೋ ಮಾಲೀಕಾದುಪ್ಪು. ಈ ಸ್ಮೃತಿ ಸದಾ ನಿರಂಕಾರಿ ನಿರಾಕಾರಿ ಸ್ಮೃತಿ ಸ್ಥಿತಿತ ಅನುಭವನು ಮಲ್ಪೌಂಡು. ಬಾಲಕ ಅರ್ಥಾತ್ ಬಾಲ್ಯಾಪನವು ಪಂಡ ಮಾಯರ್ದು ರಕ್ಷಣೆ ಮಲ್ಪನವು. ಸ್ಲೋಗನ್ ಪ್ರಸನ್ನತೆ ಬ್ರಾಹ್ಮಣಿ ಜೀವನದ ವ್ಯಕ್ತಿತ್ವವಾದುಂಡು ಆಯ್ನೆದವರ ಸದಾ ಪ್ರಸನ್ನ ಚಿತ್ತರಾದ. ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನಿ ಕ್ಷಮ ಮಲ್ಪಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ವಾ ಕೆಲಸನು ಇನಿತ ಅನೇಕ ಮಸ್ತ್ ಪದಮಾಪತಿಲು ಮಲ್ಪೆರ ಸಾಧ್ಯ ಇಜ್ಜಿ ಅವು ನಿಖಲ್ನ ಒಂಜಿ ಸಂಕಲ್ಪ ಆತ್ಮಲಿನ ಪದಮಾಪತಿ ಮಲ್ಪು. ಆಯ್ನೆದವರ ಶ್ರೇಷ್ಠ ಸಂಕಲ್ಪದ ಶಕ್ತಿನಿ ಜಮಾ ಮಲ್ಪಲೆ ಶ್ರೇಷ್ಠ ಸಂಕಲ್ಪದ ಶಕ್ತಿನಿ ಈ ರೀತಿ ಮಲ್ಪಲೆ ಒಯ್ಟ್ ಒಂತೆಲ ಸಹ ವ್ಯರ್ಥದ ಅಸ್ವಚ್ಛತೆ ಸಹ ಉಪ್ಪಂದೆಪ್ಪಾಡು. ಅಪಗ ಈ ಶಕ್ತಿ ಅದ್ಭುತವೈನ ಕೆಲಸ ಮಲ್ಪುಂಡು. ಅಚ್ಚ ಓಂ ಶಾಂತಿ.